ಹಾಯ್ ನಮಸ್ತೆ. ಇನಿ ನಮ್ಮ ಹಾಸನದ ಶೆಟ್ಟಿಹಳ್ಳಿ ಡುಪ್ಪುನ ಶೆಟ್ಟಿಹಳ್ಳಿ ರೋಸರಿ ಚರ್ಚ್ ಮುಲ್ಪವೈದ. ಈ ಚರ್ಚ್ ಸಾರತೆಲ್ಮನು ತಾಜ್ಪಡ್ ಫ್ರೆಂಚ್ ಮಿಷನರೀಸ್ನಕುಲು ಕಟ್ಟುವೆರು. 100 ವರ್ಷದ ಬೊಕ್ಕ ಮುಲ್ಪದ ಜನಕುಲು ಈ ಜಾಗ ಬುರ್ದು ಪೋಪೆರು. ಕಾರಣದಾದ ಪಂಡ ಹೇಮಾವತಿ ತುದೆಕ್ ಗೋರೂರು ಪನ್ಪಿನ ಡ್ಯಾಮ್ ಕಟ್ಟನಾಗ ಈ ಚರ್ಚ್ ತುದೆಟ್ ಮುರ್ಕುಣಿಗೆ ಇತ್ತೆಗ್ಲ ಬರ್ಸದ ಟೈಮ್ಗು ಈ ಚರ್ಚ್ ನೀರು ಕವರ್ ಆಪುಂಡು. ಚರ್ಚ್ದ ಆರ್ಕಿಟೆಕ್ಚರ್ ಅರೆಗಾಲ ಬೊಕ್ಕ ಮರಿಯಾಲ ರಡ್ಡ್ ಟೈಮ್ಡ್ಲ ಮಸ್ತ್ ಡಿಫ್ರೆಂಟ್ ಆದ್ ತೋಜುಂಡು ಪನ್ಪೆರ್. ಈ ಜಾಗಗ್ ನಮ್ಮ ಒರ ಮರಿಯಾಲಡ್ ಪೋಂಡ ಬೊಕ್ಕ ಒರ ಅರೆಗಾಲಡ್ ಪೋಂಡ ಅಲ್ಪದ ವ್ಯೂ ಪುರ ಮಸ್ತ್ ಬೇತನೆ ನಮಕ್ ತೋಜುಂಡು. ಇಂದು ಹಾಸನರ್ದು ಸಕಲೇಶ್ಪುರಗ್ ಪೋನಗ ಹೈವೇರ್ದು 15 ಕಿಲೋಮೀಟರ್ ಡಿಸ್ಟೆನ್ಸ್ ತಿಕ್ಕುಂಡು ನಮಕ್. ಅಂಚನೆ ಹಾಸನ ಸಿಟಿರ್ದು ಇಡೆಗ್ 20 ಕಿಲೋಮೀಟರ್. ಕುಡ್ಲರ್ದು ಶೆಟ್ಟಿಹಳ್ಳಿ ಚರ್ಚ್ಗ್ ಒಂಜಿ 4 ಗಂಟೆದ ಜರ್ನಿ ಉಂಡು. ಈ ಪ್ಲೇಸ್ ಬಯ್ಯ 4 ಗಂಟೆಗ್ ಬತ್ತಂಡ ಎಡ್ಡೆ ವ್ಯೂ ತಿಕ್ಕುಂಡು. ಅರೆಗಾಲಡ್ ನೀರು ಒಂತೆ ಕಮ್ಮಿ ಉಪ್ಪುನಿರ್ದಾತ್ರ ಮುಲ್ಪ ನೀರಿಡ್ ನಮಕ್ ಗೊಬ್ಬಲಿ. ಮುಲ್ಪ ಬೋಟ್ ರೈಡ್ದಲ ಫೆಸಿಲಿಟಿ ಉಂಡು. ಹೇಮಾವತಿ ತುದೆಟ್ ಒಂಜಿ ರೌಂಡ್ ಬರೋಲಿ. ಈ ವ್ಯೂ ಪಾಯಿಂಟ್ ಮಸ್ತ್ ಶೋಕುಂಡು, ನಮಕ್ ಮಸ್ತ್ ಖುಷಿ ಆಪುಂಡು. ಅರೆಗಾಲಡ್ ನೆತ್ತ ಆರ್ಕಿಟೆಕ್ಚರ್ ತೂವೊಡಾಂಡ ನಿಕುಲು ಬಯ್ಯ 4 ಗಂಟೆರ್ದು ಬೊಕ್ಕನೆ ಬರೋಡು. ದುಂಬುದ ಕಾಲದ ಬಿಲ್ಡಿಂಗ್ದ ಆರ್ಕಿಟೆಕ್ಚರ್, ಬಿಲ್ಡಿಂಗ್ದ ಸ್ಟೈಲ್ ಮಾತ ಮಸ್ತ್ ಡಿಫ್ರೆಂಟ್ ಆದುಪ್ಪುಂಡು. ಬಯ್ಯದ ಸೂರ್ಯಾಸ್ತದ ಪೊರ್ಲು ಈ ಜಾಗಡ್ ಮನಸ್ಸಿಗೆ ಭಾರೀ ಸಂತೋಷ ಕೊರ್ಪುಂಡು. ಪಗಲಿಡ್ ಏತ್ ಈ ವ್ಯೂ ಖುಷಿ ಕೊರ್ಪುಂಡ ಆತೆ ರಾತ್ರಿಡ್ ಈ ವ್ಯೂ ಪಾಯಿಂಟ್ ಹಾಂಟೆಡ್ ಅಂದ್ಲ ಪನ್ಪೆರ್. ಕೆಲವೊಂಜಿ ಸಂಚಾರ ಕೆಲವೊಂಜಿ ಸೌಂಡ್ ಆಪುಂಡು ಪನ್ಪೆರ್. ಅವು ಏತ್ ನಿಜ ಏತ್ ಸುಳ್ಳುಂದು ನಮಗೆ ಗೊತ್ತೊಜ್ಜಿ. ಬೊಕ್ಕ ಒರಿಯೊರಿಯನ ಎಕ್ಸ್ಪೀರಿಯನ್ಸ್ಲ ಆದುಪ್ಪೆರಲೇ ಅವು ಪನ್ರಾಪುಜಿ. ಇಂದು ಸಿಟಿರ್ದು ಮಸ್ತ್ ಉಲಾಯಿ ಉಪ್ಪುನಿರ್ದಾತ್ರ ಕೈತಲ್ಲದಾಲ ಅಂಗಡಿಲು ಜಾಸ್ತಿ ಇಜ್ಜ. ಅಂಚನೆ ಅಲ್ಪ ನಮ ಪೋನಗಿತ್ತಿನಿ ಒಂಜಿ ಕರ್ಮ ಜ್ಯೂಸ್ದ ಅಂಗಡಿಲ ಒಂಜಿ ಐಸ್ ಕ್ರೀಮ್ ದಾರ್ಲ ಇತ್ತೆರ್ ಕಲಿರ ಡೇಜನ ಬೆತದಾಲ ಇತ್ತುಜಿ. ಈ ಜಾಗಗ್ ಅವು ನೀರುಡ್ ಚರ್ಚ್ ಮುರ್ಕುನಿರ್ದಾತ್ರ ಐಕ್ ಮುಳುಗಡೆ ಆಗದ ಟೈಟಾನಿಕ್ ಅಂದ್ ಕನ್ನಡಡ್ ಪನ್ಪೆರ್ಗೆ ಪಂಡ ಅವು ಮುರ್ಕುದ ಐತ ಲಾಸ್ಟ್ ಪಾಯಿಂಟ್ ಮಾತ್ರ ತೋಜುನಿರ್ದಾತ್ರ ಅವು ನೀರುಡ್ ನಮಕ್ ಶಿಪ್ಪುದಂಚ ತೋಜುಂಡು. ತೂಯರೆ ಜರಿರ್ದು ಬೂರ್ದಿನ ಒಂಜಿ ದುಮ್ಮುದ ಚರ್ಚ್ ಆಂಡಲ ಅವು ಉಪ್ಪುನ ಜಾಗ ಐತ ಕೈತಲ್ ಉಪ್ಪುನಂಚಿನ ನೀರು ಐಕ್ ಒಂಜಿ ಬೇತೆನೆ ಪುರ್ಲುನು ಕೊರ್ಪುಂಡು. ಐತ ಆರ್ಕಿಟೆಕ್ಚರ್ ಅವಡ್ ಮಸ್ತ್ ಶೋಕುಂಡು. ಅವು ಇತ್ತನೆ ಈ ರೀತಿ ನಮಕ್ ಶೋಕು ತೋಜುಂಡಾಂಡ ದುಂಬು ಏತ್ ಪೊರ್ಲು ಏತ್ ತುಪ್ಪು.
ನಮ್ಮ ಇನ್ನಿತ ವಿಡಿಯೋ ನಿಕ್ಲಿಕ್ಕೆ ಇಷ್ಟ ಆದಿತ್ತಿನ ದಯಮಂತದ ಲೈಕ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚಿನ ನಿಕ್ಕೆಲ್ಲ ಸಪೋರ್ಟ್ ಏಪಲ ಉಪ್ಪಡಿ. ಥ್ಯಾಂಕ್ ಯು.